ಬಂದಲೆ ಇನಿ ನಿಖಲು ವೃತ್ತಾಪುರ ಮಲ್ತದು ದೇವೇರ್ನ ಫೋಟೋಕ ದೇವಸ್ಥಾನಗ ಪೂನು ಕೊಣಪಾರು ಅವಾಗ ಒಲ್ಪರ್ದು ಕೊಣಪಾರು ಆ ಪೂನು ಒಲ್ಪರ್ದು ಬೈದಿಂಡು ಆ ರೀತಿಲು ಮಾರುವೇರು ಆ ಕಜವದ ಮೂಲೆಡು ನರಮಾನಿ ನಾಯಿಲು ಅಂಚೆನೆ ಪುಚ್ಚೆಲು ನರಮಾನಿ ಪಡಿಕೆ ಮೈಪುನ ನರಮಾನಿ ಉರ್ಚುನ ಅಂಚೆನೆ ಈ ನಾಯಿಲು ಪುರ ನಡಪುನ ಜಾಗಿಡು ನಾಯಿಲು ಉರ್ಚುನ ಜಾಗಿಡು ಪೂನು ಪುರ ದೀದು ಮಾರುವೇರು ಅವಿನು ಕೊನದು ನಮ್ಮ ದೇವೇರ್ನ ಫೋಟೋಕ್ ದೀಪ ತೂಲೆ ವಾ ರೀತಿಡು ಮಾರುವೇರು ಪನ್ ತೂಲೆ ಒಂದು ನಿಕ್ಲೆಗೆ ನಮ್ಮ ಹಂಪನ್ ಕಟ್ಟದ ಒಂದು ಟೌನ್ ಹಾಲ್ದ ಎದುರುಡು ಒಂಜಿ ಜಾಗೆ ಈ ಜಾಗೆಡ್ ಮಾರ್ಗದ ಬರಿಟಿಡ್ ಗಟ್ಟದಕ್ಕಲು ಪೂರ ಬತ್ತದು ಮೂಲು ಹೂ ಮಾರಂದುಲ್ಲೆ ತೂಲೆ ಯಾನ ಇಕ್ಲೆಗೆ ಅವ್ರು ಆಯ್ತಾ ವಿಡಿಯೋ ತೋಜವೆ ತುಲೆ ಆ ಮುಟ್ಟುಡು ದೊಂಕೊಂದು ಪತ್ತೊಂದು ಐಟೆ ಪೂ ಮಾರೊಂದು ಉಪ್ಪೇರು ನರಮಾನಿನ ಕಾರದ ಮುದ್ದೆಲ್ಡು ಇತ್ತಿನ ಪೂನು ಐನು ದೊಂಕುದು ಪತ್ತದು ಪೂರ ಇಪ್ಪೇರು ದೊಂಕಿನ ಪೂನೆ ನಮ್ಮ ಇನ್ನು ದೇವರಿಗೆ ಅರ್ಪಣೆ ಮಲ್ತೊಂದಿಲ್ಲ ತೋಲೆ ಕೆಂಚ ತೋಲೆ ಕಜವು ಅವು ಮುಚ್ಚು ತೋಲೆ ಹಗಲು ಪೂ ಮಾರಿ ಬೊಕ್ಕ ಆಯ್ತಾ ಕಜವನ ಸಮೇತ ಅಲ್ಪನೆ ಪಾರ್ದು ಬೋತೇರು ಹಿಂದಕ್ಕೆ ಏರು ಒನೆ ತೋಲೆ ಓಲು ಪುರ ಮಾರುನ ಜಾಗಿ ತೋಲೆ ಎಂಚಿನ ಜಾಗೆ ಓಲು ಕಜವೆಂಚ ಮಲ್ತಿದ್ದೇರು ಒಂದಕ್ಕೆ ಏರು ಒನೆ ಏರು ನೆತ್ತ ಈ ಕಜವ್ ಮಲ್ತಿತ್ತಿನಕ್ ಈತ ಪುರ ಒಂಜಿ ನಮ್ಮ ಹಿಂದೂ ಸಂಸ್ಕೃತಿ ಮಲ್ಲ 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 ಬನ್ಪೇರಪ್ಪ ಈ ನಮ್ಮನೆ ಒಂಜಿ ನಮ್ಮ ಪೆದ್ದೆರೇರೆ ಬಲ್ಲಿ ಅತಿ ಬುದ್ಧಿವಂತರ್ನ ಒಂಜಿ ನಮ್ಮ ಊರು ಈ ಬುದ್ಧಿವಂತರ್ನ ಊರಿಗೂ ನಮ್ಮ ಒಂಜಿ ಏರ ರೈತರು ಬಂದ ಅಕ್ಲನ ಒಂಜಿ ಕಷ್ಟಕ್ಕೂ ನಮ್ಮ ಒಂಜಿ ಪೂಗೆ ತೊಂದ್ರೆ ಪೋಪ ಅಂಡ ಒಂದು ನಮ್ಮ ಪಾವಿತ್ರ್ಯತೆಗೆ ಮಲ್ಲ ಸಂಕಷ್ಟಾಪನ ಒಂಜಿ ವಿಷಯ ನೀನು ಪೂರ ಬಂದುಲು ನನ್ನ ದುಮ್ಮುಗಾಂಡಲು ಅರ್ಥ ಮಲ್ತೊಂದು ಈ ಪೂ ದೆತ್ತಂಡಗೊಂತ ಜಾಗ್ರತೆ ಮಲ್ಪುಂಡು ಎಡ್ಡೆ